ಓಂ ಶಾಂತಿ. ಮುರುಳಿ ದಿನಾಂಕವಾದುಂಡು 14/12/22 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ನಿಖಿಲಿಗೆ ಜ್ಞಾನದ ಮೂಜಿನೇ ಕಣ್ಣು ತಿಕ್ಕಿದುಂಡು. ನಿಖಿಲು ತ್ರಿಕಾಲದರ್ಶಿ ಅಪುನ ಕಾರಣ ಈ ಅಲಂಕಾರ ಇತ್ತೆ ನಿಖಿಲಿಗೆ ಕೊರಿಯರೆ ಸಾಧ್ಯ. ದಯಗೆ ಬಂದ ನಿಖಿಲು ಪುರುಷಾರ್ಥಿ ಆವೊಂದುಲ್ಲಾರು. ಪ್ರಶ್ನೆ: ನಿಖಿಲು ಗ್ರಾಹಸ್ಥೊಡಿತ್ತುಂಡಲ ಕರ್ಮನು ಅವಶ್ಯವಾದ ಮಲ್ಪೊಡಾಪನು ಅಂಡ ವಾ ಒಂಜಿ ಪಾತೆರದ ಸಂಭಾಲನೆಯನ್ನು ದೀವನೊಡಾಪನು. ಉತ್ತರ: ಕರ್ಮನು ಮಲ್ತೊಂದು ವ್ಯವಹಾರಡು ಬತ್ತುಂಡಲ ತಿನ್ಪುನೆತ್ತ ಬಗ್ಗೆ ಮಸ್ತ್ ಪತ್ಯನು ದೀವನೊಡಾಪನು. ಪತಿತೆರ್ನ ಕೈರ್ದು ಮಲ್ತಿನ ಆಹಾರನು ತಿನಿಯರೆ ಬಲ್ಲು. ನಿಖಿಲೇನು ನಿಖಿಲು ಬಚಾವ್ ಮಲ್ತೊಂದು ಪೋಡು ಕರ್ಮ ಸನ್ಯಾಸಿ ಅದು ಉಪ್ಪೆರೆ ಬಲ್ಲಿ ಅಂಡ ಪತ್ಯನು ಅವಶ್ಯವಾದ ದೀವನೊಡಾಪನು. ನಿಖಿಲು ಕರ್ಮಯೋಗಿಯ ಒಂದುಲ್ಲಾರು. ಕರ್ಮನು ಮಲ್ತೊಂದು ಬಾಬನ ನೆನಪುಡುಪುನಗ ವಿಕರ್ಮ ವಿನಾಶಾಪನು. ಓಂ ಶಾಂತಿ. ಬಾಬಾ ಜೋಕ್ಲೆಗೆ ಕುಳಿದು ತೆರಿಪೊಂದುಲ್ಲೇರು. ಏಪ ಒವ್ವಾಂಡಲ ಗೀತೆ ಇಂಚಿನನು ಕೇನ್ನಾಗ ಯದ ಯದ ಹೀ ಪಂದು ಪನ್ಪೇರು. ಏಪ ಧರ್ಮ ಗ್ಲಾನಿ ಆಪುಂಡು ಅಧರ್ಮ ವೃದ್ಧಿ ಆಪುಂಡು ಅಪಗ ಭಗವಂತೆ ಬರ್ತೇರು. ಅವಶ್ಯವಾದ ಧರ್ಮದ ಗ್ಲಾನಿ ಆಪುಂಡು. ಗ್ಲಾನಿ ಪಂಡ ನಿಂದನೆ ಆಪುಂಡು. ಆಯ್ನಿರ್ದವರ ಭಾರತಡು ಧರ್ಮ ಗ್ಲಾನಿ ಬೊಕ್ಕ ಅಧರ್ಮದ ವೃದ್ಧಿ ಆಪುಂಡು. ಏಪ ಈ ರೀತಿ ಸ್ಥಿತಿ ಬರ್ಪುಂಡು ಅಪಗೆಯಾನು ಬರ್ಪೆ. ಇತ್ತೆ ಮಸ್ತ್ ದುಃಖ ಉಂಡು. ಸಾವು ಎದುರುಗುಂತುದುಂಡು. ವಿನಾಶಗೋಸ್ಕರ ಮರ್ದುಗುಂಡುಲು ಇತ್ತೆ ತಯಾರಾವನುಂಡು. ಜೋಕ್ಲೆಗ್ ಅಪ್ಪ ಬೈದೆರು ಆದಿ ಸನಾತನ ದೇವಿ ದೇವತಾ ಧರ್ಮನು ಸ್ಥಾಪನೆ ಮಲ್ಪರೆ ಬಂದು ನಿಖಿಲಿಗೆ ತಿಳಿದನು. ಬ್ರಹ್ಮನ ಮುಖಾಂತರ ಸ್ಥಾಪನೆ, ಶಂಕರನ ಮುಖಾಂತರ ವಿನಾಶ, ಬೊಕ ವಿಷ್ಣುನ ಮುಖಾಂತರ ಪಾಲನೆ ಅವಶ್ಯವಾದ ಈ ಮೂಜಿ ಕರ್ತವ್ಯಲು ಇತ್ತೆ ನಡತುಂದುಂಡು. ಇತ್ತೆ ನಿಖಿಲು ಬ್ರಾಹ್ಮಣರಾವೊಂದುಲ್ಲಾರು. ಬೊಕ್ಕ ನಮನೆ ಬ್ರಾಹ್ಮಣರದ್ದು ದೇವತೆ ಒಂದುಲ್ಲ ಪಂದು ನಿಖಿಲು ತೆರಿಯೊಂದಾರು. ಶಿವಬಾಬನ ಪುಲ್ಯಲ್ಲಾದುಲ್ಲ. ಶಿವಬಾಬಾಗ ಒಂಜೇ ಬಾಲೆ ಉಂಡು. ಒರಿಯರ್ದೆ ಬೊಕ್ಕ ನಿಖಿಲು ಏತು ಪೂರ ಜೋಕ್ಲ ಒಂದುಲ್ಲಾರು. ಪತಿತೆರಿಡ್ದು ಪಾವನಾದ ಮಲ್ಪುನ ಸೇವೆಯನ್ನು ನಿಖಿಲು ಮಲ್ತೊಂದುಲ್ಲಾರು. ಇಂದು ಬೇಹದ್ದುದ ಯಜ್ಞವಾದುಂಡು. ಯಜ್ಞಡು ಇಡೀ ಪರತ್ ಪ್ರಪಂಚ ಸ್ವಾಹ ಆವಡಾಪುಂಡು. ಈ ಯಜ್ಞಡ್ದು ಬೊಕ್ಕ ಬೇತೆ ಒವ್ವೇ ಯಜ್ಞನ ಆಪುಜಿ. ಸತ್ಯಯುಗ ತ್ರೇತಯುಗೊಟ್ಟು ಒವ್ವೇ ಯಜ್ಞನು ರಚನೆ ಮಲ್ಪುಜೀರು. ವಿಘ್ನನು ದೂರ ಮಲ್ಪೆರೆಗೋಸ್ಕರ ಯಜ್ಞನು ರಚನೆ ಮಲ್ಪೇರು. ಇನ್ನು ಮಸ್ತ್ ಮಲ್ಲ ವಿಘ್ನವಾದುಂಡು. ಆಯ್ನೆರ್ದವರ ಈ ಯಜ್ಞನು ರಚನೆ ಮಲ್ಪೇರು. ಇಂದು ಬೇಹದ್ದುದ ಯಜ್ಞ ಆದುಂಡು. ನೆಟ್ಟು ಪರತ್ ಪ್ರಪಂಚದ ಸಾಮಗ್ರಿಲು ಸ್ವಾಹ ಆವಡು. ರುದ್ರ ಅತ್ತಂದ ಶಿವಬಾಬಾ ಒರಿಯೇ ಆದುಲ್ಲೇರು. ಶಿವನ ರೂಪಲ ಎಂಚುಂಡು ಅಂಚನೆ ರುದ್ರ ರೂಪಲ ಉಂಡು. ಕೃಷ್ಣೆ ಸಾಕಾರಿ ಆದುಲ್ಲೆ. ಶಿವ ಜ್ಞಾನಯಜ್ಞ ಪನ್ಪುನ ಸತ್ಯವಯನ ಪುದರಾದುಂಡು. ಶಿವಬಾಬಾ ಪನ್ಪೇರು ಅಂಡ ರುದ್ರಬಾಬಾ ಪನ್ಪುಜೇರು. ಭೋಲಾ ಭಂಡಾರಿ ಬಂದು ಶಿವಬಾಬಾಗ ಪನ್ಪೇರು. ಇಂದು ಶಿವಬಾಬನ ಯಜ್ಞವಾದುಂಡು. ಬೆರೆಡ್ದೇನಂಕ್ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ತಿಕ್ಕೊಂಡು ನಮಕ್ ಜ್ಞಾನದ ಮೂಜಿನೇ ನೇತ್ರ ತಿಕ್ಕುದನ್ನು ಪಂದ ನಿಖಿಲಿಗೆ ತಿಳಿದನು. ದೇವತೆಲೆಗ್ ಮೂಜಿನೇ ಕಣ್ಣನ್ನು ತೋರಿಸ್ಪವೇರು ಅಂಡ ಈ ಜ್ಞಾನದ ಮೂಜಿನೇ ಕಣ್ಣು ನಿಖಿಲು ಬ್ರಾಹ್ಮಣರಿಗೆ ತಿಕ್ಕಿದನು. ಹಿಂದೆಡ್ದೆ ನಿಖಿಲು ದೇವತೆ ಆವೊಂದುಲ್ಲಾರು. ಅಲ್ಪ ಮೂಜಿನೇ ನೇತ್ರ ಪಂಡ ಕಣ್ಣು ಅವಶ್ಯಕತೆ ಇಜ್ಜಿ ಅವು ನಿಖಿಲಿಗೆ ತೋಜುಜಿ. ದೇಪಂಡ ನಿಖಿಲು ಪುರುಷಾರ್ಥಿ ಆವೊಂದುಲ್ಲಾರು. ನಡತೊಂದು ಬಲ್ತು ಹೋಪಾರು. ಆಯ್ನಿರ್ದವರ ಅಂತಿಮದ ಫಲಿತಾಂಶ ದಕ್ಕಲಿಗೆ ಮಾತ್ರ ಈ ಅಲಂಕಾರನು ಕೊರ್ಪೇರು. ದೇವತೆಯರೇ ಶಂಖ ಚಕ್ರ ಇಂಚಿನೇನು ಉಪ್ಪೆರೆ ಸಾಧ್ಯ. ಈ ಸೃಷ್ಟಿ ಚಕ್ರ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ನಿಖಿಲಿಗೆ ತಿರಿಪದು ಕೊಡ್ತೇವೆ.
ಅಕುಲು ಶಾಸ್ತ್ರೋಡು ಸದರ್ಶನ ಚಕ್ರನು ಇಂಚಿನಕ್ಲೆಗ್ ಗುಡಿಯರು ಇಂದೇನು ಮಲ್ತೇರು ಪಂದು ಬರ್ತೇರು. ಯಾನು ಪತಿತೇರೇನು ಪಾವನ ಮಲ್ಪೆರೆ ಬೈದೆ ಪಂದು ಬಾಬಾ ಪಂತೇರು. ಇಂದಿಟ್ಟು ಹಿಂಸೆದ ಒವ್ವೇ ಪಾತೆರೆಜ್ಜಿ ದೇವತೆಲು ಅಹಿಂಸಾ ಪರಮಧರ್ಮಿ ಆದುಲ್ಲೇರು ಅಂಡ ಕೃಷ್ಣಗೆ ಹಿಂಸೆ ಮಲ್ಪುನೇನು ಎಂಚ ಬರೆತೇರು. ಅದ್ಭುತವಾಯಿನಂಚಿನವು ಚಿತ್ರನು ಮಲ್ತುದೇರು. ಅಕುಳೆ ಗೀತೆನು ತೆರಿಪವೇರು ರಾಜಯೋಗನು ಕಲ್ಪವೇರು ಪಂದು ಪನ್ಪೇರು. ಕುಡ ಏರೇನು ಕೆರ್ಪೇರು ಪತಿತ ಪ್ರಪಂಚನು ಪಾವನ ಮಲ್ಪೆರೆ ರಾಜಯೋಗನು ಕಲ್ಪರೆ ಬಲೆ ಪಂದು ಲೇದೇರು. ಜ್ಞಾನದ ಸಾಗರ ಜ್ಞಾನಪೂರ್ಣ ಪಂದು ಬಾಬಾಗ ಪನ್ಪೇರು. ಈ ಜ್ಞಾನಗೂ ಅಮರ ಕಥೆ ಪಂದು ಪನ್ಪೇರು. ಅಂಡ ಅಲ್ಪ ಶಿವ ಬೊಕ್ಕ ಶಂಕರ ಒರಿಯೇ ಪಂದು ಪನ್ಪೇರು. ಶಂಕರ ಸೂಕ್ಷ್ಮವತನವಾಸಿ ಅಪುನ ಕಾರಣ ಆರು ಎಂಚ ಕಥೆನು ತೆರಿಪವೇರು ಅರೆಗೆ ಜ್ಞಾನಸಾಗರ ಪಂದು ಪನ್ಪುಜೇರು. ದೇಪಂಡ ಶಿವಬಾಬನೆ ಇಡೀ ಸೃಷ್ಟಿ ಚಕ್ರದ ರಹಸ್ಯವನ್ನು ತೆರಿಪವೇರು. ಆ ಜ್ಞಾನ ಏರ್ನ ಕೈತಲ್ಲ ಇಜ್ಜಿ ಬಾಬನು ತೆರಿಯೋಣಂದಿನ ಕಾರಣ ಅನಾಥಾದು ಪುಡ್ತೇರು. ಪೆಟ್ಟು ಲಡೈ ಮಲ್ತೊಂದುಲ್ಲೇರು. ಸತ್ಯುಗೊಟ್ಟು ಲಡೈ ಆಪುಜಿ ಬುಲಿಪುಜೇರು ಬೊಬ್ಬೆಪಾಡುಜೇರು. ಐಗೋಸ್ಕರ ಮೋಹಾಜೀತ ರಾಜನ ಕಥೆಯನ್ನು ತೆರಿಪವೇರು. ಕಥೆಗಳು ಮಸ್ತ್ ಉಂಡು. ಪ್ರತಿಯೊಂಜಿ ಧರ್ಮೊಡ್ಲ ಮಸ್ತ್ ಕಥೆಗಳುಂಡು. ಅವು ಮಾತ ಭಕ್ತಿ ಮಾರ್ಗದ ಸಾಮಗ್ರಿಯಾಗುಂಡು. ಭಗವಂತನ ಮಿಲನ ಮಲ್ಪೆರೆ ಭಕ್ತಿನ ಮಲ್ಪೇರು. ಅರ್ಧಕಲ್ಪ ಭಕ್ತಿನ ಮಲ್ತೊಂದೇ ಬೈದೇರು. ಭಗವಂತ ಏರೆಗ್ಲ ತಿಕ್ಕುಜೇರು. ಇತ್ತೆ ಬಾಬನೇ ನಿಕ್ಲೆಗ್ ಜೋಕ್ಲೆಗ್ ತನ್ನ ಪರಿಚಯನು ಕೊರನುಲ್ಲೇರು. ಐದು ಬಕ್ಕ ನಿಕುಲೇ ಬೇತಗಳಿಗೆ ಪರಿಚಯನು ತೆರಿಪವರು. ಜೋಕ್ಲೆ ಬಾಬನ ಪ್ರತ್ಯಕ್ಷ ಮಲ್ಪಡು ಐನೆರ್ದವರ ಬಾಬನ ಪರಿಚಯನು ಕೊರದು ಮಾತೆರೆಗ್ಲ ಜ್ಞಾನವನ್ನು ತೆರಿಪವರು. ಶಿವಬಾಬಾ ನಮ್ಮ ಆತ್ಮೀಯ ಬಾಬಾದುಲ್ಲೇರು ಪಂದು ಪ್ರತಿಯೊಂಜಿ ಜೋಕುಲ್ನ ಬುದ್ಧಿಡ್ಲ ಉಂಡು. ನಿಕ್ಲೆಗ್ ರಡ್ಜನ ಅಪ್ಪ ಉಲ್ಲೇರು ಪಂದು ಭಕ್ತಿ ಮಾರ್ಗದಕ್ಲೆಗ್ ತೆರಿಪವರು. ಏರೆ ಗಾಡ್ ಫಾದರ್ ಪಂದು ಪನ್ಪೇರು. ಆರೆ ಬೇಹದ್ದ ರಚನೆ ಮಲ್ತೇರು. ಐನೆರ್ದವರ ಒರಿ ಲೌಕಿಕ ಅಪ್ಪ ಕುಡೊರಿ ಅಲೌಕಿಕ ಅಪ್ಪ ಆದುಲ್ಲೇರು. ಬಾಬರ್ದೇ ಅವಶ್ಯವಾದ ಆಸ್ತಿ ತಿಕ್ಕುಂಡು. ದೇಪಂಡ ಆರೇ ಸ್ವರ್ಗನು ರಚನೆ ಮಲ್ಪುನಂಚಿನಾರಾದುಲ್ಲೇರು. ಭಾರತ ಸ್ವರ್ಗವಾಯ್ದಿತ್ತಂದು ಈ ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಇತ್ತಂದು ಅಕ್ಲೆಗೆ ಈ ರಾಜ್ಯನು ಏರು ಕೊರಿಯರು. ಕಲಿಯುಗದ ಅಂತಿಮಡು ಏರ್ಲ ಸಹ ವಿಶ್ವದ ಮಾಲೀಕರಿಜ್ಜರು. ಇಂದು ರಾವಣನ ರಾಜ್ಯವಾದುಂಡು. ನಮಕ್ ರಾಮರಾಜ್ಯ ಪೊಸ ದೆಹಲಿಡು ಪಂಡ ಪೊಸತ್ ಐನ ದೆಹಲಿಡು ದೈವಿ ರಾಜ್ಯ ಬೋಡು ಪಂದು ಸ್ವಯಂ ಪನ್ಪೇರು. ಸತ್ಯಯುಗ ತ್ರೇತಯುಗಟ್ಟು ರಾಮರಾಜ್ಯ ಉಂಡು. ದ್ವಾಪರ ಕಲಿಯುಗಟ್ಟು ರಾವಣ ರಾಜ್ಯ ಉಂಡು. ದ್ವಾಪರ ಯುಗರ್ದೇ ಭಕ್ತಿ ಮಾರ್ಗ ಪ್ರಾರಂಭ ಆಪುಂಡು. ವಿಕಾರ ಪ್ರಾರಂಭ ಆಪುಂಡು. ಬೊಕ್ಕ ಐತ ಗುರುತುಲ ಉಂಡು. ಜಗನ್ನಾಥ ಪುರಿತ ಮಂದಿರಡು ಪಿದೈಡು ದೇವತೆಲ್ನ ಕೊಳಕಾಯನ ಚಿತ್ರನು ಮಲ್ತದೇರು ಪಂಡ ಅಶ್ಲೀಲ ಚಿತ್ರನು ಮಲ್ತದೇರು. ಕಿರೀಟ ಸಿಂಹಾಸನ ಇಂಚಿನ ಉಂಡು. ಅಂಡ ವಿಕಾರಿದ ಚಿತ್ರನು ತೆಜುಪದೇರು. ಏಪ ದೇವತೆಲು ವಾಮ ಮಾರ್ಗಗೂ ಪೋಪೇರು. ಅಪಗ ಭೂಮಿ ಏರುಪೇರಾಪುಂಡು. ವಜ್ರ ವೈಡೂರ್ಯದ ಮಹಲ್ ಮಾತಲ ತಿರ್ತುಪೋಪುಂಡು. ಭಕ್ತಿ ಮಾರ್ಗದು ಪೂಜೆಗೋಸ್ಕರ ಏತೊಂಜಿ ಮಲ್ಲ ಮಂದಿರನು ಕಟ್ಟುವೆರು. ಅಂಡ ನಿಕುಲೇ ಪೂಜ್ಯ ಆದುಲ್ಲರು. ಇತ್ತೆ ನಿಕುಲೇ ಪೂಜಾರಿ ಆದುಲ್ಲರು. ಯಾನ್ ಪೂಜಾರಿಯ ಪೂಜಿ ಪಂದು ಬಾಬಾ ಪನ್ಪೇರು. ಒಂಜಿ ವೇಳೆ ಯಾನ್ ದಾದಾಂಡಲ ಅಂಡ ಏನನು ಪೂಜ್ಯದು ಏರು ಮಲ್ಪೇರು. ಯಾನ್ ಪತಿತ ಆಪುಜಿ ಬೊಕ್ಕ ಮಲ್ಪುಜಿ. ಪತಿತರಾದು ರಾವಣೆ ಮಲ್ಪೆ ಆಯ್ನ ಪೊತ್ತೊಂದೇ ಬೈದರು. ಇತ್ತೆ ಪಾಪಾತ್ಮದ ಪ್ರಪಂಚವಾದುಂಡು. ಪತಿತ ಪಾವನ ಬಲೆ ಪಂದು ಲೆತ್ತೊಂದೇ ಬೈದರು.
ಪತಿತ ಪಾವನ ಸೀತಾರಾಮ್ ಪಂದು ಪನ್ಪೇರು. ಅಪಗ ತ್ರೇತಯುಗತ ರಾಮ ನೆನಪುಗು ಬರ್ಪೆ. ಈ ರಾಮ ಪತಿತ ಪಾವನೆಯರ ಸಾಧ್ಯಜ್ಜಿ ಬಾಬಾ ಈ ಮಾತಾ ಪಾತೆರನು ತೆರಿಪೋಯರು. ಇವುಗಳು ಮಾತೆರ್ಲ ಸೀತೆಯರು ದ್ರೌಪದಿಯರು ಆದುಲ್ಲರು. ಇಂದು ಒರಿಯನ ಪಾತೆರತ್ತು ದ್ರೌಪದಿಗೆ ಐನು ಪತಿಯರೇನು ತೋಚಿಪವೇರು. ಈ ರೀತಿ ಪಾತೆರಂತೂ ಇಜ್ಜಿ. ಭಾರತ ಪ್ರಾಚೀನ ಪವಿತ್ರ ಖಂಡವಾದಿತ್ತನು. ದಯಗೆ ಪಂಡ ಪತಿತ ಪಾವನ ಪರಮಪಿತ ಪರಮಾತ್ಮನ ಜನ್ಮಸ್ಥಳವಾದುಂಡು. ಆರೇ ಇಡೆಗೆ ಬತ್ತದು ಪತಿತ ನರಕವಾಸಿನ ಉದ್ಧಾರ ಮಲ್ಪೇರು. ಮಾತಾ ಧರ್ಮದಕುಲ್ಲ ಸಹ ಪರಮಪಿತ ಪರಮಾತ್ಮನ ನೆನಪು ಮಲ್ಪೇರು. ದಯಪಂಡ ಮಾತೆರ್ಲ ತಮೋ ಪ್ರಧಾನ ಆದುಲ್ಲೇರು. ಇಬ್ರಾಹಿಂ ಬೌದ್ಧ ಇಂಚಿನಕ್ಲು ಮಾತೆರ್ಲ ಸಹ ಪ್ರತ್ಯಕ್ಷವಾದುಲ್ಲೇರು. ಬ್ರಹ್ಮ ಪತಿತ ಪ್ರಪಂಚಡು ಸುರುತ್ತನೇ ನಂಬರಡುಲ್ಲೇರು. ಐನೆರ್ದವರ ಬೇತಕ್ಲು ಮಾತೆರ್ಲ ಎಂಚ ಪಿರ ತಿರುಗದು ಪಯರ ಸಾಧ್ಯ. ಈ ಸಮಯಡು ಮಾತೆರ್ಲ ಸ್ಮಶಾನವಾಸಿ ಆದುಲ್ಲೇರು. ಬಾಬಾ ಬತ್ತದು ಮಾತೆರೆಗ್ಲ ಗತಿ ಸದ್ಗತಿನ ಕೊರ್ಪೇರು. ಸತ್ಯಗೊಟ್ಟು ಭಾರತ ಪವಿತ್ರವಾದಿತ್ತನು. ನಿಖುಲು ಸರ್ವಗುಣ ಸಂಪನ್ನ ಸಂಪೂರ್ಣ ನಿರ್ವಿಕಾರಿ ಅಂದ ಎಂಕುಲು ವಿಕಾರಿಲು ಬಂದು ದೇವತೆಯನ್ನ ಎದುರು ಗಾಯನ ಮಲ್ತೊಂದಿತ್ತೇರು. ಈ ಸಮಯಡು ಮಾತೆರ್ಲ ವಿಕಾರಿ ಆದುಲ್ಲೇರು. ಆಯ್ನೆರ್ದವರ ಮಾತೆರೆಲ್ಲ ನಿರ್ವಿಕಾರಿಯಾದ ಮಲ್ಪೆರೆ ಬಾಬಾ ಬರೋಡಾಪನು. ಬಾಬಾ ಪತಿತ ಪಾವನ ಆದುಲ್ಲೇರು. ನೀರಿದ ನದಿಯತ್ತು ಪತಿತ ಪಾವನ ಜ್ಞಾನ ಸಾಗರ ಹೊಡೆದು ಈ ಜ್ಞಾನ ಗಂಗೆಯರು ಪಿದೈ ಬೈದೇರು. ಮಕ್ಕಳು ಶಿವಶಕ್ತಿ ಸೇನೆಯಾದುಲ್ಲೇರು. ಶಿವರ್ದು ಜ್ಞಾನದ ಕಳಸ ಸಿಕ್ಕುದುಂಡು. ಜೋಕುಲೆ ಗೃಹಸ್ಥ ವ್ಯವಹಾರ ಹೊಡಿತದು ಪವಿತ್ರಾಲೆ ಪಂದು ಬಾಬಾ ಪನ್ಪೇರು. ಅವಶ್ಯವಾದ ಕರ್ಮನು ಮಲ್ಪೋಡೆಯಪುಂಡು. ಇಂದು ಕರ್ಮಯೋಗವಾದುಂಡು. ಅಂಡ ಕರ್ಮ ಸನ್ಯಾಸಯರ ಸಾಧ್ಯ ಇಚ್ಚಿ. ಆಯ್ನೆರ್ದವರ ಇಲ್ಲಲು ಅಡಿಗೆ ಮಲ್ಪುಜರು ಭಿಕ್ಷೆಗೋಸ್ಕರ ಸುತ್ತಾಡೊಂದುಪ್ಪೇರು. ಆಯ್ನೆರ್ದವರ ಕರ್ಮ ಸನ್ಯಾಸಿಲು ಬಂದು ಅಕಲು ತೆರಿಯೋನುವರು. ಅಕಲು ಬಡವರಾದುಪ್ಪೇರು. ವನಸಂತು ವಿಕಾರಿನ ಬಂಜಿಡು ಊರುಂಡು. ಆಯ್ನೆರ್ದವರ ಅಣ್ಣ ದೋಷಾಪ್ನು ತಿನ್ಪುನ ಆಹಾರದ ದೋಷಾಪ್ನು. ಪತಿತ ಇಲ್ಲಲದ್ದು ಭಲೆ ಬರೋಲಿ ಅಂಡ ಜನ್ಮಲ ಸಹ ಪತಿತರ್ನ ಇಲ್ಲಲೇ ದೇತನೋಡಾಪ್ನು. ಆಹಾರದ ಪ್ರಭಾವ ನಿಕ್ಲೆಗ್ಲ ಸಹ ಊರುಂಡು. ಆಯ್ನೆರ್ದವರ ಪತ್ಯನು ದೀವನಡಾಪ್ನು. ಪತಿತರ್ನ ಆಹಾರನು ಸ್ವೀಕಾರ ಮಲ್ಪೆರಬಲ್ಲಿ. ನಿಕ್ಲೆ ನಿಕ್ಲು ಏತು ಸಾಧ್ಯನೋ ಆತು ದೂರ ದೀವನೋಡು. ಕೆಲವರಿಗೆ ಮಸ್ತ್ ಲಡೈ ಆಪುಂಡು. ಓರಿ ಸಹೋದರ ಜ್ಞಾನೋಡು ಬತ್ತಂಡ ಕುಡೋರಿ ಬರ್ಪುಜಿ. ಈ ರೀತಿ ಮಸ್ತ್ ಕೇಸುಲು ಉಂಡು. ಈತು ಪೂರ ಬೇಹದ್ದಿದ ರಾಜ್ಯನು ತಿತಣೊಂದುಲ್ಲಾರು. ಆಯ್ನೆರ್ದವರ ಅವಶ್ಯವಾದ ಒಂತೆ ಲಡೈ ಆಪುಂಡು. ಓವೆ ಪರಿಸ್ಥಿತಿಲ ಸಹ ನಿಕ್ಲು ದೂರ ಮಲ್ತನು. ಮುಕ್ತಿನ ಏರ್ಲ ಸಹ ಪಡೆಯೋಜೇರು. ಎಂಕುಲು ಜ್ಯೋತಿಡು ಲೀನಾಪ ಬಂದು ಸುಳ್ಳು ಪನ್ಪೇರು. ತೆರಿಪೊಂದು ಕಡೆಕ್ ಈ ಪಾತೆರ ಸರಿಯಾದುಂಡು ಬಂದು ಅಕಲ್ನ ಬುದ್ಧಿಲ್ಲ ಸಹ ಬರ್ತನು. ಒಂಜು ವೇಳೆ ಸತ್ಯಯುಗತ ಆಯುಸ್ಸು ಲಕ್ಷಾಂತರ ವರ್ಷ ಆದಿತ್ತಂಡ ಜನಸಂಖ್ಯೆ ಮಸ್ತ್ ವೃದ್ಧಿ ಆವಂದಿತ್ತು. ಇತ್ತೆ ಸಂಖ್ಯೆ ಮಸ್ತ್ ಕಡಿಮೆ ಉಂಡು. ದಯಪಂಡ ಬೇತೆ ಧರ್ಮಗೂ ಪರಿವರ್ತನೆ ಆವಂದುಲ್ಲೇರು. ಸೂರ್ಯವಂಶಿಲು ದೇವತಾ ಧರ್ಮದಕಲಾದುಲ್ಲೇರು. ರಡ್ಡು ಕಲೆ ಕಡಿಮೆ ಇಪ್ಪುನ ಕಾರಣ ರಾಮಗಲ ದೇವತೆ ಎಂದು ಪನ್ಪುಜೇರು. ರಾಮಗ ಕ್ಷತ್ರಿಯರ್ನ ಗುರುತುನು ತೊಜ್ಪೆದೇರು. ನಿಗುಲಿತ್ತೆ ಆತ್ಮೀಯ ಕ್ಷತ್ರಿಯರಾದುಲ್ಲರು. ಮಾಯದ ಮಿತ್ತ ವಿಜಯನು ಪಡೆಯೋನೋಡಾಪನು. ಇಂದು ಪೂರ ತೆರಿಯೊಂಡಂಚಿನ ಬುದ್ಧಿ ಸೂಕ್ಷ್ಮವಾದುಪ್ಪು. ಯೋಗಲ ಮಸ್ತ್ ಸಹಜವಾದುಂಡು. ಪರಮಪಿತ ಪರಮಾತ್ಮನ ಜೊತೆ ಆತ್ಮದ ಯೋಗ ಉಂಡು. ಯೋಗಾಶ್ರಮವಂತೂ ಮಸ್ತುಂಡು. ಅಂಡ ಅಲ್ಪ ಹಠ ಯೋಗನು ಕಲ್ಪವೇರು. ಪರಮಪಿತ ಪರಮಾತ್ಮನ ಜೊತೆ ಯೋಗನು ದೀಲೆ ಪಂಡು ಪನ್ಪುಚೇರು. ಬಾಬಾ ನಮಕ್ ಮಧ್ಯವರ್ತಿದ ರೂಪಡು ತಿಕ್ಕುದೇರು ಪಂಡು ನಿಕುಲು ಜೋಕ್ಲೆಗ್ ತೆರಿದನು. ಏನನ್ನು ಒರಿಯನೆ ನೆನಪು ಮಲ್ಪನಗ ನಿಕುಲ್ಡ ಪಾಪ ದೂರ ಆಪುಂಡು ಪಂದು ಪನ್ಪೇರು. ನಿಕುಲು ನೆನಪು ಮಲ್ತೊಂದು ಮುಕ್ತಿಧಾಮಗೂ ಪೋಪಾರು. ಜೋಕ್ಲೆ ಪ್ರಪಂಚದ ಸ್ಥಿತಿ ದಾದಾದುಂಡು ಒಂದು ತೂಲೆ ಪಂದು ಬಾಬಾ ಎದುರುಡು ಕುಳಿದು ತೆರಿಪವನುಲ್ಲೇರು. ನಿಕುಲು ವಿಶ್ವದ ಮಾಲೀಕರಾವನುಲ್ಲಾರು. ಇತ್ತ ಭಿಕ್ಷುಕರಾದುಲ್ಲಾರು. ಐದು ಬೊಕ್ಕ ಭಿಕ್ಷುಕರೆರ್ದು ರಾಜಕುಮಾರರಾವನುಲ್ಲಾರು. ಭಾರತದ ಬಡ ರಾಷ್ಟ್ರವಾದುಂಡು.
ಪತಿತ ರಾಜರು ಪಾವನ ಮಹಾರಾಜ ಮಹಾರಾಣಿಯರನ್ನ ಎದುರು ಪೂಜೆ ಮಲ್ಪೇರು. ಪಂಡ ಮಂದಿರವನ್ನು ಕಟ್ಟದು ಪೂಜೆ ಮಲ್ಪೇರು. ನಿರಾಕಾರ ಶಿವಬಾಬಾ ಪೂಜೆಯನ್ನು ಮಲ್ಪೇರು. ನಿರಾಕಾರ ಶಿವಬಾಬಾನ ಪೂಜೆಯಲ್ಲ ಮಲ್ಪೇರು. ಅವಶ್ಯವಾದ ದಾಲ್ ಎಂಚಿನ ಮಲ್ತೊಂದುಲ್ಲೇರು. ಏತೊಂಜಿ ಮಂದಿರೊಂಡು 5,000 ವರ್ಷದ ಸುರುಕ್ಲ ಸಹಬತ್ತದ ರಾಜಯೋಗವನ್ನು ಕಲ್ಪದು ಕೊಡ್ತೇರು ಬಂದು ನಿಖಿಲೆಗೆ ತೆರಿದನು. ನಿಖುಲು ಮಸ್ತ್ ಸರಿ ರಾಜ್ಯನು ದೇತೊಂದಾರು ಬೊಕ್ಕ ಕಲೆ ಒಂದಾರು. ಇತ್ತೆ ಶಾಂತಿಧಾಮ ಬೊಕ್ಕ ಸುಖಧಾಮನು ನೆನಪು ಮಾಡ್ಪುಲೆ, ದುಃಖಧಾಮನು ಮರಪುಲೆ. ಇನ್ನು ಮಾತಲ ವಿನಾಶ ಆಪುಂಡು ಐದು ಬೊಕ್ಕ ನಿಖುಲು ಸ್ವರ್ಗದ ಮಾಲೀಕಾಪರು. ಯಾನ ನಿಖಲ್ನ ಬೇಹದ ಅಪ್ಪ ನಿಖಲಿಗೆ ಬೇಹದ ಆಸ್ತಿನ ಕೊರ್ರೆ ಬೈದೆ ಬಂದು ಬಾಬಾ ಪನ್ಪೇರು. ಎಂಕಲ್ನ ರಾಜಧಾನಿಯನ್ನು ಶ್ರೀಮಂತದ ಲೆಕ್ಕ ಸ್ಥಾಪನೆ ಮಲ್ತೊಂದುಲ್ಲ ಬಂದು ಮನಸ್ಸು ಖುಷಿ ಇಪ್ಪುಡು. ಅಂಡ ಮಾತಲ ಗುಪ್ತವಾದ ಪೋಡು ರಾವಣನ ಮಿತ್ತು ವಿಜಯನು ಪಡೆಯೋಡಾಕೊಂಡು ದೇಪಂಡ ಮಾಯದ ಮಿತ್ತು ವಿಜಯಶಾಲಿಯಾದಂಡ ಜಗಜ್ಜೀತರೇ ಸಾಧ್ಯ ಬಂದು ಗಾಯನ ಉಂಡು. ಪಂಚವಿಕಾರದ ಮಿತ್ತು ವಿಜಯನು ಪಡೆಯೋಡಾಕೊಂಡು ಬೊಕ್ಕ ಪಂಚವಿಕಾರದ ಮಿತ್ತು ಸನ್ಯಾಸ ಮಲ್ಪೋಡು. ಒರಿ ಬಾಬನೆ ಅಂಬಿಗಾದುಲ್ಲೇರು. ಮಾತೆರೆಗ್ಲ ಸದ್ಗತಿನ ಮಲ್ಪನಂಚಿನ ಸದ್ಗುರು ಆದುಲ್ಲೇರು. ಭಾರತುಡು ಗುರುಕುಲು ಮಸ್ತುಲ್ಲೇರು. ಪ್ರತಿಯೊರಿ ಸ್ತ್ರೀಗಳ ಪತಿಯೇ ಗುರು ಆದುಲ್ಲೇರು. ಆಂಡಲ ಈತ ಪೂರ ದುರ್ಗತಿ ದಯಗಾಂಡು ಇಂದು ಪೂರ ಈಶ್ವರನ ರೂಪವಾದೊಂಡೊಂದು ಪನ್ಪೇರು. ಎಂಕ್ಲು ಈಶ್ವರ ಆದುಲ್ಲ ಐನರ್ದವರ ಯೋಗನು ಏರ್ನ ಜೊತೆ ಮಲ್ಪುನಿ ಅಪಗ ಭಕ್ತಿಯ ಸಮಾಪ್ತಿಯ ಪಂಡು ಐದು ಬೊಕ್ಕ ಏ ಭಗವಂತ ಪಂದು ಏರೆನ್ಲೆಪ್ಪುನಿ ಸಾಧನೆ ಏರೆಗೆ ಮಲ್ಪೇರು. ಸ್ವಯಂ ಈಶ್ವರಗ ಏಪಲ ಸಹ ಕಾಯಿಲೆ ಬರ್ಪುಜಿ ಅಂಡ ಏರ್ಲ ಸಹ ಕೇನ್ನಕ್ಲಿಜ್ಜೀರು. ದೇಪಂಡ ಶಾಪನು ಕೊರ್ರೆ ಬಲ್ಲಿ ಬಂದು ಪೋಡಿಗೆ ಆಪುಂಡು. ವಾಸ್ತವಿಕವಾದ ರಾವಣೆ ಶಾಪನು ಕೊರ್ಪೆ ಬಾಬಾ ಆಸ್ತಿನ ಕೊರ್ಪೇರು. ರಾವಣೆ ಶತ್ರುವಪನ ಕಾರಣ ಪೊತ್ತದು ಪಾಡುವೆರು. ಲಕ್ಷ್ಮೀನಾರಾಯಣರ ಚಿತ್ರನು ಎಪಾಂಡಲ ಪೊತ್ತವೆರ ಏಪಲಜ್ಜಿ ಇತ್ತೆ ನಿಖಲಿಗೆ ರಾವಣ ದಾದಾದುಲ್ಲೆ ಪಂಡು ನಿಖಲಿಗೆ ತೆಗೆದನು. ಸತ್ಯಗೊಟ್ಟು ಪಾವನ ಪ್ರವೃತ್ತಿ ಸುಖ ಇತ್ತನು. ಈತೆ ಪತಿತ ಪ್ರವೃತ್ತಿಡು ದುಃಖ ಉಂಡು. ಇತ್ತೆ ಮಾತಲ ವಿನಾಶ ಆಪುನು ಭೂಕಂಪ ಇಂಚಿನವು ಆಪುನೇನು ನಿಕುಲು ತೂವನ್ನುಲ್ಲಾರು. ಬಾಬಾ ಸಹ ಓಡಿ ಮುಟ್ಟ ಕುಳಿದು ಶಿಕ್ಷಣ ಕೊರ್ಪೇರು. ಮಿತಿ ಉಂಡತ್ತೆ ರಾಜ್ಯ ಭಾಗ್ಯ ಸ್ಥಾಪನೆ ಆಪುಂಡು ఒక ವಿನಾಶ ಆಪುಂಡು. ಸುರುಡ್ದುಲ ಹೆಚ್ಚ ಅಂತಿಮಡು ನಿಕುಲು ಮಸ್ತ್ ಮೋಜುನು ತೂಪರು. ಅವು ಪಾಕಿಸ್ತಾನವಾದಿತ್ತಂದು ಅಂಡ ವಿನಾಶದ ಸಮಯವಾದುಂಡು. ನಿಕ್ಲೆಗ್ ಬಾಬಾ ಮಾತೆಲ್ಲ ತೊಚ್ಚಿಪಾಯರು. ಏರು ಎಡ್ಡೆ ಓದುಜೇರು ಅಕಲು ಅಂತರಾಲೊಡೆ ತಿರುಗೊಂದುಪ್ಪೇರು. ಎಂಚಿನ ಮಲ್ಪೆರ್ಲ ಸಾಧ್ಯ ಇಜ್ಜಿ ಇತ್ತೆ ಏತು ಪುರುಷಾರ್ಥನ ಮಲ್ಪೊಡು ಆತು ಮಲ್ತೊನ್ಲೆ ಎಲ್ಲಿಯ ಜೋಕ್ಲೆಲ್ಲ ಸಹ ಸಂಭಾಲನೆ ಮಲ್ಪೊಡು ಅಂಡ ಹಾಳಾಯರ ಬಲ್ಲಿ ಹೆಜ್ಜೆ ಹೆಜ್ಜೆ ಇಡ್ಲ ಶ್ರೀಮತದ ಕನ್ನಡಪೊಡು ಬಾಬನ್ ನೆನಪು ಮಲ್ಪುಲೆ ಅಂಡ ಇಂದೆಟ್ಟೇ ಶ್ರಮ ಉಂಡು. ಪಾಪದ ಪುದೆ ತರತಮಿತ್ತಿರ್ದು ತಿರ್ತು ಜಪುಡವಡಾಪು ಐಕ್ ಸಹಜ ಯೋಗ ಉಂಡು. ಇದು ಜ್ಞಾನಬಲ ಯೋಗ ಬಲ ಇಂದೆರ್ದೇ ಮಾಯದ ಮಿತ್ತು ವಿಜಯನು ಪಡೆದು ವಿಶ್ವದ ಮಾಲೀಕ ಹೊಂದುತ್ತಾರೆ. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಶ್ರೀಮತ ತಲೆಕ ಜ್ಞಾನ ಬೊಕ್ಕ ಯೋಗ ಬಲೊಡ್ದು ವಿಜಯ ಪಡೆಯೋಡಾಪನು. ವಿನಾಶದ ಸುರುಕೆ ತಮ್ಮ ವಿಕರ್ಮನು ವಿನಾಶ ಮಲ್ತೊನಡಾಪನು. ರಡ್ ಬೇಹದ್ದದ ರಾಜ್ಯನು ತೆತನರಿಗೋಸ್ಕರ ಪ್ರತಿಯೊಂಜಿ ಪಾತ್ರೆಯುಳ್ಳ ಬಚಾವ್ ಮಲ್ತೊನಡಾಪನು. ಆಹಾರ ದೋಷದ್ದು ಮಸ್ತು ಸಂಭಾಲನೆ ಮಲ್ತೊನಡಾಪನು. ವರದಾನ ಸಂಗಮೆಗತ್ತ ಮಹತ್ವನು ತೆರಿದು ಸ್ನೇಹದ ಅನುಭೂತಿಡು ಸಮವೇಶಾಪುನಂಚಿನ ಸಂಪೂರ್ಣ ಜ್ಞಾನಿ ಯೋಗಿ ಭವ. ಸಂಗಮ ಯುಗ ಪರಮಾತ್ಮ ಸ್ನೇಹದ ಯುಗವಾದನು. ಈ ಯುಗದ ಮಹತ್ವನು ತೆರಿದು ಸ್ನೇಹದ ಅನುಭೂತಿಡು ಸಮಾವೇಶ ಆದು ಬಿಡ್ಲಿ.
ಸ್ನೇಹದ ಸಾಗರಣ ಸ್ನೇಹದ ವಜ್ರ ವೈಡೂರ್ಯರ್ದು ಜಿಂಜಿನ ತಟ್ಟಿನ ಜಿಂಜದು ಕೊರೊಂದುಲ್ಲೇರು ಆಯ್ನೆಡ್ದವರು ನಿಕ್ಲಿನ ಸದಾ ಜಿಂಜವನ್ಲೆ ಒಂತೆ ಅನುಭವಡು ಖುಷಿಯಾದ ಬಿಡೊಚ್ಚಿ ಸಂಪನ್ನಾದು ಇಂದು ಪರಮಾತ್ಮನ ಪ್ರೀತಿದ ಮುತ್ತು ರತ್ನಲು ಮಸ್ತ್ ಅಮೂಲ್ಯವಾದುಂಡು ಇಂದೆರ್ದು ಸದಾ ಶೃಂಗಾರ ಭರಿತರಾದು ದೇಪಂಡ ಈ ಸ್ನೇಹನೇ ಯೋಗವಾದುಂಡು ಬೊಕ ಸ್ನೇಹಡು ಸಮಾವೇಶ ಆಪನನೇ ಸಂಪೂರ್ಣ ಜ್ಞಾನವಾದುಂಡು ಇಂಚಿನ ಆತ್ಮೀಯ ಸ್ನೇಹದ ಅನುಭವ ಮಲ್ಪನಂಚಿನ ಕುಲೆ ಸಂಪೂರ್ಣ ಜ್ಞಾನಿ ಯೋಗಿಯಾದುಲ್ಲೇರು. ಸ್ಲೋಗನ್: ಏರು ವ್ಯರ್ಥದ ಫೀಲಿಂಗ್ದ ದೂರ ಒಪ್ಪೇರು ಅಕುಲೆ ಮಾಯಜಿತ ಆಪೇರು. ಏರು ವ್ಯರ್ಥದ ಅನುಭವಡು ದೂರ ಒಪ್ಪೇರು ಅಕುಲೆ ಮಾಯಜಿತ ಆದುಪೋಪೇರು. ಅಚ್ಚಾ. ಓಂ ಶಾಂತಿ.